My YouTube channel. ಯಾನಿನಿ ವ್ಲಾಗ್ ದಾಲ ಮಂತೊಂದಿಜ್ಜಿ ನಿಕಲ್ ಮಾತೆರ್ಲಕ್ಕೆ ಏನೊಂದಿತ್ತಾರೆ ರೂಬಿಗ್ ದಾದಾಂಡು ರೂಬಿಗ್ ದಾದಾಂಡು ರೂಬಿ ಮಾತೆರೆಗ್ಲ ಇಷ್ಟ ಆದಿತ್ತುಂಡು, ಸೋಕಿತ್ತುಂಡು, ಕ್ಯೂಟ್ ಇತ್ತುಂಡು. I ಬೊಕ್ಕ ಐತ ಬುದ್ಧಿ ಪೂರ ಮಸ್ತ್ ಎಡ್ಡೆ ಇತ್ತುಂಡು. ಫಸ್ಟ್ ಯಾನ್ ವಿಡಿಯೋಸ್ ಮಲ್ಪುನಾಗ ಎಂಕ್ಲೆಲ ನಾಯಿ ಇಜ್ಜಂಡ I ಬೊಕ್ಕ ಚಿರತೆ ಕೊನೊದಿತ್ತು ನಾನಿದ ನಾಯಿನ ಪೂರ. I ಬೊಕ್ಕ ಮಾತೆರ್ಲ ಪಂಡಾರು ಗೂಡು ಕನಲೆ I ಬೊಕ್ಕ ಸಾಂಕ್ಲಿಂದ. I ಬೊಕ್ಕ ನಾಯಿ ಪಂಡ ನಾಯಿ ಪುಚ್ಚೆ ಪಂಡ ಎಂಕ್ ಮಸ್ತ್ ಇಷ್ಟ. ಐಕೋಸ್ಕರ ಒಂಜಿ ನಾಯಿ ಕೊಂದತ್ತೀನಿ ಬೋರಾನಾಗ ಗೊಬ್ಬರ ಆಪುಂಡು ಪಂಡುದು. ಯಾನ ನಾಯಿದೊಟ್ಟಿಗೆ ಪೂರ ಟೈಮ್ ಸ್ಪೆಂಡ್ ಮಲ್ಪೆದೆ. ಎಂಕ್ ಬೋರಾನಾಗ ಪೂರ ನಾಯಿದೊಟ್ಟಿಗೆ ಪಾತೆರೊಂದು ಪುಚ್ಚೆದೊಟ್ಟಿಗೆ ಪಾತೆರೊಂದು ಮಸ್ತ್ ಖುಷಿ ಆಪೆದುಂಡು. ಒಂಜಿ ವೇಳೆ ನಮ್ಮ ಬೇಜಾರ್ಡಿತ್ತುಂಡ ನಾಯಿದೊಟ್ಟಿಗೆ ಪಾತೆರಂಡ ಖುಷಿ ಆಪೆದುಂಡು. ಐಕೋಸ್ಕರ ಒಂಜಿ ನಾಯಿ ಬೋರ್ಡ್ ಪಂದು ಕನತ್ನಿ. ಅಂಚ ರೂಬಿ ಇತ್ತಲ್ಲ, ರೂಬಿನ್ ನಿಕ್ಲು ತೂವಂತಾರ ವಿಡಿಯೋಸ್ ಪೂರ. I ನಮ್ಮ ನಾಯಿನ್ ಸಾಂಕ್ವತ, ನಾಯಿನ್ ಸಾಂಕ್ನಾಗ ನಮ್ಮ ನಾಯಿದೊಟ್ಟಿಗೆ ಪಾತೆರೊಂದು ಐತೊಟ್ಟಿಗೆ ಇತ್ತುಂಡ ಐಕ್ಲ ಸೋಕು ಬುದ್ಧಿ ಬರ್ಪುಂಡು. I ಬೊಕ್ಕ ಐಕ್ ನಮ್ಮ ಪಾತೆರನ ಅರ್ಥ ಆಪುಂಡು. ನಮ್ಮ ನಮ್ಮನ್ ಮಸ್ತ್ ಮೋಕೆ ಮನ್ಪುಂಡು. ಅವು ಕೊನತು ಕೊನತು ನಾಯಿಗೆ ದಾದಾಂಡಲ ಆಂಡ ಬೇಜಾರಾಪುಂಡು ಮಸ್ತ್. ದುಂಬು ಒಂಜಿ ಎಂಕ್ಲೆ ನಾಯಿ ಇತ್ತಿನಿ, ನಾಯಿ ದಕ್ಕಿನಿ. ಐಕ್ ಕ್ಯಾಲ್ಸಿಯಂ ಪ್ರಾಬ್ಲಮ್ ಶುರು ಆದಿತ್ತನೆ. ಎಂಕ್ಲೆ ಗೊತ್ತಿಜ್ಜಂಡ ಅವು ಕ್ಯಾಲ್ಸಿಯಂ the net car ಪೂರ ಇಂಚ ಬೆಂಡ ಆದಿತ್ತನೆ, ನಡಪೆರ ಒಂದಿಜ್ಜಂಡ್. ಏತು ಸರ್ತಿ ಮರ್ದು ಕನತಿತ್ತು ಐಕ್, ಮಸ್ತ್ ಸರ್ತಿ ಮರ್ದು ಕನತ್ ಕನತ್ ಸರಿ ಆಯ್ಜಿ. ಬೊಕ್ಕ ಯಾನ್ ಏಪ ಸರಿ ಆವಡ್ ಸರಿ ಆವಡ್ ಬೇಡೊಂದಿತ್ತೆ. I ಬೊಕ್ಕ ಐಕ್ ರಡ್ಡು ತಿಂಗೊಲೆ ಯಾನ್ ಬಾಯಿಗೆ ಉಣ್ಪು ಕೊರ್ಪೆದಿನಿ. ಬಾಯಿಗೆ ಏಪಲ ಉಣ್ಪು ಕೊರ್ದು ಸಾಂಕುದಿತ್ತೆ. ಅಂಡ ಐತ ಬುದ್ಧಿಲ ಮಸ್ತ್ ಎಡ್ಡೆ ಇತ್ತುಂಡು. ಮಸ್ತ್ ಕ್ಯಾಲ್ಸಿಯಂ ದ ಪ್ರಾಬ್ಲಮ್ ಒಂಚೂರು ಸರಿ ಆಂಡ್. ಬೊಕ್ಕ ಅವು ಸರಿ ಆದ್ ರಡ್ಡು ತಿಂಗೊಲು ಆಯ್ ಬೊಕ್ಕ ಒಂತೆ ಸರಿ ಆಂಡ್. ಸರಿ ಆದಾನಗ ಬೊಕ್ಕ ಸೈತುಂಡು ಅವ್ಲ ಮಸ್ತ್ ಬೇಜಾರಾಂಡ್. I ಬೊಕ್ಕ ರೂಬಿನ್ ಕನತತ್ತ, ರೂಬಿನ್ ನಿಕ್ಲು ಪೂರ ತೂತಾರ ಆಯ್ತಾ ಬಾಲೆ ತೊಟಿಲ್ ಮಂತಿತ್ತೆ. I ಬೊಕ್ಕ ಎನ್ನ ಬರ್ತ್ಡೇ ದಾನಿ ಕನತದ ನಾಯಿ ಏತು ಕ್ಯೂಟ್ ಇತ್ತುಂಡು, ಮಸ್ತ್ ಎಡ್ಡೆ ಬುದ್ಧಿ ಇತ್ತುಂಡು. ಐಕ್ಲ ಎನ್ನೊಟ್ಟಿಗೆ ಮಸ್ತ್ ಗೊಬ್ಬೊಂದಿತ್ತುಂಡು ಅವು. ದಾದ ಪಂಡ ಒಂಜಿ ಶನಿವಾರ ಬಯ್ಯಾನಗ ಎಂಕ್ಲು ಬುಡ್ಪ, ಬಯ್ಯಾನಗ ಐಕ್ ಪಡಿಕೆ ಪೂರ ಬತ್ತುಂಡ ಐಕ್ ಬುಡ್ಪ. ಐಕ್ ಬುಡ್ದಿತ್ತ, ಬುಡ್ದಿಪ್ಪುನಾಗ ಎಂಕ್ಲೆ ಗೊತ್ತಿಜ್ಜಂಡು ಅಲ್ಪ ತಿರ್ತು ತೋಟದಡೆ ಪೋದಿತ್ತುಂಡು. ಕತ್ತಲೆ ಕತ್ತಲೆ ಆದಿಜ್ಜಂಡ್, ತಿರ್ತು ತೋಟದಡೆ ಪೋದಿತ್ತುಂಡು. ಚಿರತೆ ಬತ್ತುಕೊನೊಯಿನಿ ಬುಲ್ತುಂಡವು ಕೈ ಕೈ ಪಂಡೆ. ಎಂಕ್ಲು ಗೊತ್ತಾಂಡ್ ಚಿರತೆನ ಕೊಂದೊಂಡು ಉಂದು. ಎಂಕ್ಲು ಬೇಗ ಬರುಂದು ಎನ್ನದಿಜ್ಜಂಡ್. ಪೋಯ್ ಸರ್ತಿದ ಪೂರ ರಾತ್ರೆ 10 ಗಂಟೆ ಬೊಕ್ಕ ಜೆತ್ತಿ ಬೊಕ್ಕ ಕೊನೊತಿನಿ. ರಾತ್ರೆ ಎಂಕ್ಲು ಗೂಡುಡ್ ಪಾಡುವತ್ತ, ಬಯ್ಯಾಡ್ ಬೊಕ್ಕ ಎಂಕ್ಲು ಗೂಡುಡ್ ಪಾಡುವ ರಾತ್ರೆ ಅನಾಗ. ಇಂದು ಬಯ್ಯಾಗೆ ಕೊನೊತುಂಡು, ಆಜಾರಕ್ಕೆ ಕೊನೊತುಂಡು. ಎಂಕ್ಲು ಗೊತ್ತೇ ಇಜ್ಜಂಡ್ ಈತ್ ಬೇಗ ಬತ್ತು ಕೊನೊಪುಂಡು ಉಂದು. ದಾದ ಮನ್ಪುನಿ ದಾದ ಮನ್ಪುನಿ ಮಸ್ತ್ ಬೇಜಾರಾಪುಂಡು. ಎಂಕ್ ಅವ್ವೆ ಎಣ್ಣೊಂದಿತ್ತುಂಡು, ಮುರಾನಿಂಚ ಅವ್ವೆ ಎಣ್ಣುಂಡು. ಅಲ್ಪ ಗೂಡುದೈಟೆ ಪೂರ ಪೋನಾಗ ಅವ್ವೆ ಎಣ್ಣುಂಡು. ಎಂಕ್ಲೆ ನನ ನನ ನಾಯಿ ಕೊಂದರ್ಪುಜ ಅವು ಇಂಚ ಆಂಡ ಎಂಕ್ಲೆ ಮಸ್ತ್ ಬೇಜಾರಾಪುಂಡು. ಅಪ್ಪ ಅಮ್ಮಗ್ಲ ಅಂಚನೆ ಮಸ್ತ್ ಬೇಜಾರಾಪುಂಡು. ಐತಾನೆ ಎಣ್ಣೊಂದಿತ್ತುಂಡು. ಎಂಕಂತೂ ಮುರಾನ್ ಕೊನೊಯ್ನಾನಿ ರಾತ್ರಿ ಎನ್ನುದು ಎನ್ನುದು ಬುಲ್ಪೆರೆ ಬರೊಂದಿತ್ತುಂಡು. ಅವು ಎನ್ನೊಟ್ಟಿಗೆ ಗೊಬ್ಬೊಂದಿತ್ತುಂಡತ, ಐಕೋಸ್ಕರ ಎಂಕ್ ಮಸ್ತ್ ಬೇಜಾರಾಂಡು. ದಾದ ಮನ್ಪುಂಡು ದಾದ ಮನ್ಪೆಲ್ಲ ಆಪುಜಿ. ಪೋಯ್ ಬೊಕ್ಕ ವಾಪಸ್ ಬರ್ಪುಂಡ ಇಜ್ಜಿ. ರೂಬಿಗ್ ಮಸ್ತ್ ಜನ ಕಮೆಂಟ್ ಪಾಡೊಂದಿತ್ತಾರೆ, ಎಡ್ಡೆಂಡು ನಾಯಿ ಸೋಕುಂಡು ನಾಯಿ ಫಸ್ಟ್ ಕೊನತ್ತನೇರ್ದಿಂಚಿ ನಾಯಿ ಸೋಕುಂಡು ಪಂಡೆದು ಕಮೆಂಟ್ ಪಾಡೊಂದಿತ್ತೇರು ಮಸ್ತ್ ಜನ. ರೂಬಿನ್ಲ ಇಷ್ಟ ಮಲ್ತೊಂದಿತ್ತೇರು. ನಾಯಿಗ್ ಪ್ರೀತಿ ಕೊರ್ಂಡ ಅವು ಏಪಲ ಮೋಸ ಮಲ್ಪುಜಿ ನಮಕ್. ಕೆಲವರೇ ನಾಯಿ ಇಷ್ಟ ಇಪ್ಪುಂಡು ಮಸ್ತ್, ಕೆಲವರಿಗೆ ಇಷ್ಟ ಇಪ್ಪುಜಿ. ಇಂಕ್ಲ ಒಂಜಿ ಟೀಚರ್ ಪಂದಿತ್ತೇರು, ನಮಕ್ ಪ್ರಾಣಿದ ಮಿತ್ತ್ ಏಪ ಮೋಕೆ ಇಪ್ಪುಂಡ ಅಕ್ಲ ಮನಸ್ಸುಡು ಸ್ವಾರ್ಥ ಇಪ್ಪುಜಿಗೆ, ಅಕ್ಲ ಅಕ್ಲ ಮನಸ್ಸು ಪೂರ ಎಡ್ಡೆ ಇಪ್ಪುನಿಗೆ ಪ್ರಾಣಿದ ಮಿತ್ತ್ ಮೋಕೆ ಇತ್ತನ ಅಕ್ಲ ಅಂದ್ ಏನನೆ ಆಂ ಪುಗರ್ನೆತ್ ಅಂಚ ಪನ್ಪೆರೆ. ಐಕೋಸ್ಕರ ಆಂ ಪನ್ನಿ. ಯಾನ್ ಈ ವಿಡಿಯೋ ಇನೇ ಪಾಡುವೆಂದು ಗೆರೆಪ್ವೆ. ಯಾನೈತೆ ಪಿದಾಡೋಡು ನೆಕ್ಸ್ಟ್ ಪ್ಯಾಕಿಂಗ್ ಪೂರ ಉಂಡು. ಯಾನ್ ಉಪ್ಪಿನಂಗಡಿ ಪೋಂದುಲ್ಲೆ, ಉಪ್ಪಿನಂಗಡಿ ಜಾತ್ರೆ ಮಕ್ಕೆ ಜಾತ್ರೆ ನಡು ಮಕ್ಕೆ ಅತ ಇನಿ. ಐಕೋಸ್ಕರ ಯಾನ್ ಆಂಟಿನಿಲ್ಲಾಗ ಪೋಂದುಲ್ಲೆ. ಎರಡಲ್ಲಿ ಉಪ್ಪಿನಂಗಡಿ ದಾಖಲಿತ್ತಂಡೆ ಕಮೆಂಟ್ ಮನ್ಪ್ಲೆ. ಅಂಚನೆ ಮಾತೆರೆಗ್ಲ ಬಾಯ್, ನಾನೊಂಜಿ ವಿಡಿಯೋದೊಟ್ಟಿಗೆ ತಿಕ್ಕುವೆ.